ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕುಲ್ನ ಒಂದು ಚುನಾವಣಾ ಪ್ರಚಾರ ಸಭೆ ಈ ಭಾಗಡು ಮುರಣಿ ಈ ಹಾಲ್ದ ಎದುರುಗಡೆ ಆದಿತ್ತು ನಮ್ಮ ನೆನಪು ಮಾಡ್ಬೋದು. ಈ ಹಾಲ್ದ ಎದುರುಗಡೆ ಮಸ್ತ್ ಜನ ಸೇರಿದ್ರು ನಮ್ಮ ಮಲ್ತ. ಆ ಸಂದರ್ಭಡು ಮಾತರೆಗಳ ಪ್ರೋತ್ಸಾಹಕರವಾದ ಆರು ಪಾತ್ರ ಇದ್ದಾರೆ ನಮಲ ಮಾತ ಆರಿಗೆ ಮತದೀರ್ದು ಓಟು ಕೊರ್ದು ಆರು ಇನ್ನು ಗೆಲ್ತಿರು. ಆ ಸಂದರ್ಭಡು ನಮ್ಮ ಮಾತ ಉಲ್ಲೇಖ ಮಾಡ್ತಿತ್ತ ನಿಖಿಲ ಜಯಘೋಷ ಪಾಡ್ತಿತ್ತಾರೆ. ಒಂದೇ ಜಾಗಡು ನಮ್ಮ ವಿಜಯೋತ್ಸವ ವಿಜಯದ ಸಂಭ್ರಮಲ ಆವಡ ಕನಸು ಕಟ್ಟಿತ್ತು. ಅವೇ ರೀತಿ ಆನಿ ಪಿದೆಡು ನಮ್ಮ ಪ್ರಚಾರ ಭಾಷಣ ಮಲ್ತ ಇನ್ನು ಉಳಾಯಿಡಿಕೊಳ್ಳದ ಸಂಭ್ರಮಾಚರಣೆ ಮಲ್ತೊಂದುಲ್ಲ ಬಂದುಲೆ ನಿಕ್ ಮಾತ ಈ ಸಂದರ್ಭಗಳು ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷ ನೇಟ್ ನಮ್ಮ ನೆಚ್ಚಿನ ನಾಯಕರು ನಮ್ಮ ಕಣ್ಮಣಿ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕುಲು ಕೋಡಿಂಬಾಡಿ ಅಶೋಕ್ ಕುಮಾರ್ ರೈಕುಲು ನಮ್ಮ ಬ್ಲಾಕ್ ವ್ಯಾಪ್ತಿದ ವತಿಯಿಂದ ಹಾರ್ದಿಕವಾಯಿನ ಅಭಿನಂದನೆಗಳನ್ನು ಸಲ್ಲಿಸುವಂದಲೇ ಬಂದಿದೆ. ಅಂಚನೆ ಮತದಾರ ಬಾಂಧವರುಗಳ ಕಾರ್ಯಕರ್ತರುಗಳ ಕೃತಜ್ಞತೆ ಸಲ್ಲಿಸುವಂದಿಲ್ಲ. ಇನ್ನು ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ ವ್ಯಾಪ್ತಿನ ಸೂಚನೆ ಪ್ರಕಾರ ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ ವ್ಯಾಪ್ತಿ ಒಂಜಿ ವಿಟ್ಲಡ್ ಅಂಚನೆ ಉಪ್ಪಿನಂಗಡಿ ನನೊಂಜಿ ಸಮಾರಂಭ ಆಯರಂಡು ಈ ಭಾಗದ ವಲಯಗೂ ಮೂಲಾದಿತ್ನ ವಿಟ್ಲಡ್ ಉಪ್ಪಿನಂಗಡಿ ನನವರ ಆಯರಂಡು ಶನಿವಾರದಾನಿ ಪುತ್ತೂರು ಆಯರಂಡು ಬಂದುಳೆ. ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕುಲು ಆರು ಒಂಜಿ ಸಾಮಾನ್ಯ ಕುಟುಂಬಡು ಕೃಷಿ ಕುಟುಂಬಡು ಗ್ರಾಮೀಣ ಸೊಗಡದ ಮುಗ್ಧ ಜನಕುಲು ಒಂಜಿ ಎಡ್ಡೆ ಮನಸ್ಸದ ಕೃಷಿಕ ಕುಟುಂಬಡು ಒಂಜಿ ಹಳ್ಳಿ ವಾತಾವರಣಡು ದಿವಂಗತ ಸಂಜೀವ ರೈಕುಲು ಅಂಚನೆ ಗಿರಿಜಾ ಎಸ್ ರೈಕುಲು ಮುಕಲ ಈ ದಂಪತಿಲಿನ ಸುಪುತ್ರೆಯಾದ ಈ ಜಗತ್ತದ ಬೊಳುಪುಗೋಯಿನಾರು ಎಲ್ಲಿಡ್ದೆ ಆರು ಹಳ್ಳಿದ ವಾತಾವರಣ ಬೆಳೆದು ಹಳ್ಳಿದಕ್ಕಲ ಕಷ್ಟ ಸುಖ ಎಂಚಿನ ಬೇನೆ ಬೆಗದ ಎಂಚಿನ ಆ ಕೃಷಿ ಸಂಪ್ರದಾಯದ ಎಂಚಿನ ಪಣದಾರು ತೆರಿನಾರು ಎಲ್ಲಿಡ್ದೆ ಒಂದು ಸಾಮಾನ್ಯ ಕುಟುಂಬಡು ಬಲೈನಾರು. ಆ ಸಂದರ್ಭಗಳು ಆ ಕಷ್ಟದ ಸಂದರ್ಭಗಳು ಆರು ಏಪಳ ಆರ್ನ ಭಾಷಣ ಪಣಿಯರುಂಡು ಅಕಲ್ನ ಕುಟುಂಬಡು ಒಂಜಿ ಸಂಪ್ರದಾಯ ಉಂಡು ಒಂಜಿ ಅಣ್ಣ ಮೆಗ್ಗಿನಕ್ಕೆ ಪಾಲ ಹಣಗ ಒಂಜಿ ಕೊಟ್ಟಿಯಡು ವಾಸವಂತನಂಚಿನ ಅನುಭವಲ ಆರೆಗುಂಡು ಪಂಡ ತೀರಾ ಸಾಮಾನ್ಯರಾದ ಬದುಕಿನ ಆರು ಒಂಜಿ ಆದರ್ಶ ಶಿಕ್ಷಕರನ್ನ ಪುತ್ರಿ ಒಂಜಿ ಶಿಕ್ಷಕರನ್ನ ಒಂಜಿ ಮಾಸ್ನ ಮಗನ್ ಬಂಡ ಎಲ್ಲಿಯದ್ದೆ ಸಂಸ್ಕಾರ ಸಂಸ್ಕೃತಿನ ಮೈಗೂಡಿಸೋ ಒಂದಿತ್ತನಾರು ಯಾಲ್ನಂಚೆ ಎಲ್ಲ ಪಂಡ ಯಾಲ್ನಂಚೆ ಒಂಜಿ ಮಾಸ್ನ ಮಗೆ ಪ್ರತಿ ಜೋಕುಲು ಒಂಜಿ ಮಾಸ್ನ ಜೋಕುಲು ಶಿಕ್ಷಕರನ್ನ ಜೋಕುಲು ಬಂಡ ಶಿಕ್ಷಣದ ಒಟ್ಟಿಗೆ ಅಕ್ಲಿಗೆ ಸಂಸ್ಕಾರಲ ಅಕ್ಲಿಗೆ ಕಲ್ಪದಿಗೆ ವಿದ್ಯೆಯೊಂದಿಗೆ ವಿದ್ಯಾ ಬುದ್ಧಿ ನೆಟ್ಟು ಆ ಸಂಸ್ಕಾರ ಭರಿತವಾಯಿನ ಕುಟುಂಬಡು ಬೊಳೆಯಿನಾರು ಮಾತೆರ್ನ ಕಷ್ಟನು ಆರು ಗೊತ್ತಿದ್ನಾರು ಹಳ್ಳಿಗಾಡದ ಸಾಮಾನ್ಯ ಜನಕುಲ್ನ ಬಡವರನ್ನ ಕಷ್ಟ ಗೊತ್ತಿದ್ನೆ ದಾದೆ ಇನಿ ಸಾಮಾನ್ಯ ಕುಟುಂಬಡು ಆರು ಹುಟ್ಟುದು ಬೆಳೆದು ಆರು ವಿದ್ಯಾವಂತೆ ಆದು ಇನಿ ಪಾಪದಕ್ಕಲ್ನ ಬಂಗುಗು ಆರು ಒಂಜಿ ಎಲ್ಲಿ ಪುನಗ ಒಂಜಿ ಎಲ್ಲಿ ಕೊಟ್ಟಿಯಡಿ ವಾಸವಾದಿತ್ತೆ ಎಲ್ಲಿ ಇಲ್ಲಲ್ಲಿ ವಾಸವಾದಿತ್ತೆ ಐಕ್ ಬೋಡಾದು ಮಾತೆರ್ನಲ ಬೇರೆಗೆ ಇಲ್ಲಿಜ್ಜ ಅಕಲಿಗೆ ಇಲ್ಲಿಗೆ ಕೊಟ್ಟು ಕಟ್ಟೋದು ಕೊರ್ಪಣ ಹಂಚಿನವ ಇಲ್ಲಿಗೆ ಸಾಮಗ್ರಿ ಕೊರ್ಪಣ ಹಂಚಿನವು ಜೋಕಲಿಗೆ ವಿದ್ಯಾಭ್ಯಾಸ ಕೊರ್ಪಣಕ್ಕೆ ನೆರವು ಮಲ್ಪನಾದಿಪಡು ಆಸ್ಪತ್ರೆಗೆ ನೆರವು ಕೊರ್ಪಣಾದಿಪಡು ಅಂಚನೆ ಆರು ದೇವಸ್ಥಾನ ಕಟ್ಟಣಂಚು ಜೀರ್ಣೋದ್ಧಾರ ಮಲ್ಪನ ಕೆಲಸ ಆಡು ಮಸ್ತ್ ಸಮಾಜಮುಖಿ ಕೆಲಸನು ಮಲ್ತದನ ಆರ್ನ ಪೊಪ್ಪ ಅಮ್ಮದ್ದು ಆರ್ನ ಸಂಸ್ಕಾರ ಭರಿತವನ ಜೀವನ ನಡೆಸನೆ ಅಂತಾದ ಇನ್ನು ಆದರ್ಶ ಒಂಜಿ ನೇತೃತ್ವದ ಒಂಜಿ ನಾಯಕ ಅದು ನಮ್ಮದು ಮುಲ್ಲೇರಿ ಅಂಚನೆ ಆರ್ನ ಸಂಸಾರ ಅಂಚನೆ ಒಂಜಿ ಎಡ್ಡೆ ಒಂಜಿ ಆದರ್ಶ ಸಂಸಾರ ಆರ್ನ ಪತ್ನಿ ಸುಮಕ್ಕ ಮುರಣಿ ಎಲೆಕ್ಷನ್ದ ಸಂದರ್ಭಡು ಆರು ಇಲ್ಲದ ಜಾಸ್ತಿ ಆಫೀಸ್ ಡೇ ಇತ್ತೇರಿ ಜೋಕುಲ್ಲ ಇತ್ತೇರಿ ಆರ್ನ ಒಟ್ಟಿಗೆ ಆರ್ನ ಕುಟುಂಬದಕ್ಕಲು ಆರ್ನ 66 ಉಳ್ಳೇರು ನಿಹಾಲ್ ಆದಿಪಾಡು ಅಂಚನೆ ರಾಕೇಶ್ ಆದಿಪಾಡು ರಂಜಿತ್ ಆದಿಪಾಡು ಅಂಚನೆ ರಿತೇಶ್ ಆದಿಪಾಡು ರಮೇಶ್ ಆದಿಪಾಡು ಮಸ್ತ್ ಆರ್ನ ಸ್ಟಾಫ್ ನಕಲ್ಲ ಎಂಗ್ಲಿಗೆ ಮಸ್ತ್ ಸಹಕಾರ ಕೊರ್ದಾರ್ನ ಒಂಜಿ ವಿಜಯಡು ಆರು ಕಾರಣಕರ್ತರ ಅಂಚಿನಾರು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕುಲು ಸುಮಕ್ಕಂತೂ ಇಡೀ ದಿನ ಒಂದು ಯಶಸ್ವಿ ಪುರುಷನ ಹಿಂದೆ ಮಹಿಳೆ ಇದ್ದಾರೆ ಅನ್ನುವುದಕ್ಕೆ ಒಂದು ಆದರ್ಶ ಮಹಿಳೆ ಅಂದರೆ ಸುಮಕ್ಕಲ ಜೋಕುಲಂಟಿಗೆ ಮಸ್ತ್ ಆರು ಕೆಲಸ ಮಲ್ತನಾರು ಸುಮಕ್ಕ ಇಂಚಿನ ಒಂಜಿ ಕುಟುಂಬದ ವಿವರಣೆ ಯಾರನ್ನ ನಿಕ್ಕಲ ದುಂಬದಿತ್ತು ಅಂಚಿನ ಒಂಜಿನ ಶಾಸಕರೇ ನಂಗೆ ತಿಕ್ಕನ ಭಾಗ್ಯ ಅಶೋಕಣ್ಣ ಈರ್ನ ಒಟ್ಟಿಗೆ ಎಂಕುನೊಟ್ಟಿಗೆ ಈರುಲ್ಲರು ಈರ್ನೊಟ್ಟಿಗೆ ಸದಾ ಎಂಕುಲು ಉಲ್ಲ ಈ ಒಂಜಿ ಭಾಗಡು ಶಾಸಕರು ಇಜ್ಜಂದೆ ಜನಕ್ಕುಲು ಭಾರಿ ಕಷ್ಟೊಡಿತ್ತೇರು ಎಂಚಾತ್ರ ಬಂಡ ಒಂಜಿ ಬರಡು ಭೂಮಿಗೆ ಬರ್ಸವತ್ಲೆಕಾತು ಮುಂಗಾರು ಮಳೆಯ ಸಿಂಪರಣೆ ಆಗಿದೆ. ಮುಂಗಾರು ಮಳೆ ಒಂಜಿ ಬರಡು ಭೂಮಿಗೆ ಮುಂಗಾರು ಮಳೆ ಬರ್ತಾನಗ ದಾನ್ಯಪಂಡ ಹಚ್ಚ ಹಸುರಾದು ಪೂರ ತೆಗುಂಡು ಚಿಗುರುಂಡು ಅಂಚನೆ
ನಮ್ಮ ಈ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರಗಳ ಜನಕ್ಕುಲ್ನ ಆ ಮನಸ್ಸುಲ ಅಂಚನೆ ಚಿಗುರು ಅಕಲ ಬದುಕಲ ಅಂಚನೆ ಚಿಗುರಡೆಂದು ಈ ಸಂದರ್ಭ ಪಂಡದು ಜಾತ್ಯತೀತ ಮನಸ್ಸುಲು ಸೊರಗದು ಸೋತದು ಸುಣ್ಣಾದಿತ್ತ ಸಂದರ್ಭಡು ಅಶೋಕಣ್ಣೆ ಆಶಾಕಿರಣವಾದ ನಮ್ಮ ಮೂಡ್ದು ಬತ್ತೇರು ಆರದ್ದಾದ ಮಸ್ತ್ ಜನಕ್ಕಳು ನಿರೀಕ್ಷೆ ಮಲ್ತೊಂದುಲ್ಲೇರೆ ಖಂಡಿತ ಆ ನಿರೀಕ್ಷೆನ ಆರು ಸುಳ್ಳು ಮಲ್ಪುಯ್ಯರೆ ನೆಕ್ಕು ಉದಾಹರಣೆ ಬಂಡ ಆರು ಶಾಸಕರ ಆಯ್ನ ಮನದನಿದ್ದಿಂಚನೆ ಆರು ಅಭಿನಂದನೆಗೆ ಬಯಕಿದ್ದೀರಿ ಅಲ್ಪ ಓಲು ರೋಡ್ ಆತಿಜ ಓಲು ಜನಕ್ಕಳಿಗೆ ಕಷ್ಟ ಉಂಡ ಅಡೆಗಬಹುದು ಸ್ಪಂದಿಸಿದ್ರಿ ಉದಾಹರಣೆಗೆ ಮಾಡಿ ಕೋಡಿ ಮಾಡಿದ ಉಪ್ಪಿನಂಗಡಿಗೆ ಪೋಪಣ ಕೆಲವು ರಸ್ತೆ ಅವು ಬಾಕಿ ಆದಿತ್ತಂದ್ರೆ ಆ ಚತುಷ್ಪಥ ರಸ್ತೆ ಓಲು ಬಾಕಿ ಆದಿತ್ತನ ಅಡೆಗೆ ಬರ್ತದೆ ಅಡೆಗೆ ಇಂಜಿನಿಯರ್ ನಕ್ಲೇನೆ ಬರೆಯರ ಬಂಡದು ಕಾಂಟ್ರಾಕ್ಟ್ ನಕ್ಲೇನೆ ಬರೆಯರು ಬಂದು ಆ ಭಾಗದ ವಲಯಾಧ್ಯಕ್ಷರನ್ನ ಮಾತ ಕಾರ್ಯಕರ್ತರ ನಕ್ಲೆ ಬರೆಯರ ಬಂಡದು ನಿಕ್ಲು ಮಾತ ಮಾಧ್ಯಮ ತೂದಿತ್ತಾರೆ ಆರ್ನ ಕ್ರಿಯಾಶೀಲತೆಗೆ ದೇರ್ತದ ಪತ್ನ ಕನ್ನಡಿ ಪಂಡ ಆರ್ನ ಅವನಿಗೆ ಕೆಲಸ ಅಂದ ಈ ಸಂದರ್ಭ ಪಣದು ಅವರಿಗೆ ಕುಡೋರ ನನ್ನವರ ಹಾರ್ದಿಕವಾದ ಅಭಿನಂದನೆ ಸಲ್ಲಿಸೋದೊಂದಿಗೆ ದೇವರು ನನ್ನಾತ ಇವರಿಗೆ ಶಕ್ತಿ ಕೊರಡು ಆಯುರಾರೋಗ್ಯ ನೆಮ್ಮದಿ ಕೊರ್ದು ಜನಕ್ಕುಲ್ನ ಒಂದು ಆಶೋತ್ತರನ್ನು ಸ್ವೀಕರಿಸ ಶಕ್ತಿ ಕೊರಡದು ಬಣ್ಣದು ಈ ಸಂದರ್ಭಡು ಹಾರೈಕೆ ಮಲ್ತೊಂದು ಇವರಿಗೆ ಅಭಿನಂದನೆ ಮಲ್ತೊಂದು ಈನ ಒಂಜಿ ಅಧಿಕಾರ ಅವಧಿಡು ನನಾತ್ ಈ ಕ್ಷೇತ್ರ ಪುತ್ತೂರು ಕ್ಷೇತ್ರ ಅಭಿವೃದ್ಧಿ ಪಡಡು ಎಂದು ಪಂಡೊಂದು ಐಕೆ ಅನ್ವರ್ಥವಾಯಿನ ಒಂಜಿ ನಾಲು ತುಳು ಸಾಲದ ಕವನ ಏನು ಪಂಡದು ಎನ್ನ ಪಾತ್ರ ಒಂದ್ಸಭೆ ನಮ್ಮ ಎಡ್ಡೆ ಆವಡ್ನಂಡ ಆ ಊರು ಎಡ್ಡೆ ಅವಳನ್ನ ಆ ಊರ್ದ ನಾಯಕರನ್ನ ಮನಸ್ಸು ಎಡ್ಡೆ ಬೋಡು ಎಡ್ಡೆ ಓಡು ಅಂಚಿನ ಎಡ್ಡೆ ಮನಸ್ಸದ ಅಶೋಕಣ್ಣೆ ನಮ್ಮೊಂದುಲ್ಲೇರು ನಮ್ಮ ಈರ್ತೆ ದೇವಡ ಪ್ರಾರ್ಥನೆ ಮಲ್ಪಗ ಸರ್ವೇ ಜನ ಸುಖಿನೋ ಭವಂತನ್ ಪನ್ಪೆರೆ ಮಾತ್ರ ಎಡ್ಡೆ ಅವಳ ಮಲ್ಪಲೆಕೊನೆ ಈ ಅಶೋಕ್ ರೈಕುಲು ಈ ಭಾಗದ ಶಾಸಕರಾದ ಆಯ್ಕೆ ನದ್ದಾದು ಪೊರ್ತುಗೂ ಮುಗಲ ಬರ್ಸ ದೊರಿಪೋಡು ಪೊರ್ತುಗೂ ಮುಗಲ ಬರ್ಸ ದೊರಿಪೋಡು ಪಚ್ಚನೆದ ದೈ ಬೂರು ಕುರಲಿನ ಭೂಮಿಯಪ್ಪೆ ತುಮ್ಮನಾಡು ಲೋಕೊರ್ಮೆ ದಗೆ ಪಗೆ ಬುಡುದು ಪೋಡು ದೋಕೊಮ್ಮೆ ಪಗೆ ಬುಡುದು ಪೋಡು ಸಜ್ಜನರು ಆಯ್ನ ನಮ್ಮ ಮಾತ ತಿಳಿತದು ನಲಿತದು ಬದುಕೊಂದಂಚಿನ ವಾತಾವರಣ ನಿರ್ಮಾಣ ಆಡು ನಮ್ಮ ಅಶೋಕ್ ಕುಮಾರ್ ರೈಕುಲ್ನ ನೇತೃತ್ವಡು ಈ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾತ ಜನಕುಲ್ನ ಬದುಕು ಬಂಗಾರ ಆಡು ಬದುಕು ಸಿಂಗಾರ ಆಡು ಪಣದು ಕುಡೋರ ನನ್ನವರ ನಿಮ್ಗೆಲ್ಲ ಮಾತರನ್ನ ಪಡೆದು ಉಡಲ್ದಿಂಜಿನ ಅಭಿನಂದನೆ ಅವರಿಗೆ ಸಲ್ಲಿಸುವುದಕ್ಕೆ ಧನ್ಯವಾದ. The Mangala Group of Educational Institutions has been bridging the gap between education and healthcare in Mangalore. Colleges under the group have nurtured the career dreams of several students. Our students have been placed in the defense sector in India as well as in renowned hospitals worldwide. Adequate amenities are provided to the students like transport, canteens and hostels. A well-stocked library, state-of-the-art laboratories, regular skill development courses, e-library system, a vast ground with focus on co-curricular and extracurricular activities are few among the support we offer. The Mangala Group of Educational Institutions offers quality courses in nursing, paramedical sciences, allied health sciences, physiotherapy, and speech and hearing. The journey of 1,000 miles starts with a single bus ride to college. Explore and experience the exceptional quality of education at Mangala Group of Educational Institutions. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ